ಅತ್ ರಡ್ಡು ಇಂಚಿ ಕುಜಲ್ಗ್ 2000 ಖರ್ಚು ಮಂತು ಬೈದಲತ್ತ. ಛೇ, ಆ ಅಡ್ವರ್ಟೈಸ್ಮೆಂಟ್ ತೂನಗನೆ ಎಂಜಿ ಆಸೆ ಆಪುಂಡು. ಹಾ ರೇಷ್ಮೆ ಅಂತೆ ನುಣುಪಾದ ಕೂದಲು. ಹಾಯ್ ಹಲೋ ಮಾತೆರೆಗ್ಲ ನಮಸ್ಕಾರ. ಮಾತೆರ್ಲ ಎನ್ನೊಂದು ಪರ್ದ ಈ ಜನ ಒಂಜಿ ಓಡೆ ಪೋತು ಸುಮಾರು ಸಮಯ and stand-up comedy ತೂವಂದಂದು. S, I am back. ಕುಡೋರ ಕುಡೊಂಜಿ stand-up ಕಾಮಿಡಿದ ಒಟ್ಟುಗು ನಿಕ್ಲೆನೆದುರು ಬೈದೆ. ಏರ್ ಮಾತ ನನ್ಲ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತಿಜಾರು, ದಯದೀದು ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಅಂಚನೆ ಬೆಲ್ ಬಟನ್ ಒತ್ತುನೇನು ಮರಪೊಡ್ಚಿ. ನರಮನೆನ ಬಾಡಿಡ್ ಫುಲ್ಲು ದೇಹಡ್ ತರೆ ಏತ್ ಮುಖ್ಯ ಅಂದ್ ಮಾತ್ರೆಗ್ಲೆ ಗೊತ್ತುಂಡು. ನರಮನೆನ ಬಾಡಿಡ್ ತರೆ ಏತ್ ಮುಖ್ಯನ ತರೆಟ್ ಕುಜಲ್ ಉಪ್ಪುನಲ ಆತೇ ಮುಖ್ಯ. ದಾಯೆ ಗೊತ್ತುಂಡಿ, ಕುಜಲ್ ಇತ್ತುಂಡ ಮೋನೆ ಒಂಜಿ ಪೊರ್ಲು, ಕುಜಲ್ ಇಜ್ಜಿಂಡ ಮೋನೆ ಒಂಜಿ ಆತ್ ಪೊರ್ಲು ತೋಜಿ. ನನ್ನ ತರೆ ಕುಜಲ್ ಇಜ್ಜಂದಿನಕ್ಲು ಬೇಜಾರು ಮನ್ಪುನ ಅಗತ್ಯ ಇಜ್ಜಿ. ಈ ತರೆ ಕುಜಲ್ ಮೋನೆಗ್ ಪೊರ್ಲು ಮಾತ್ರ ಬರ್ಪುನಂದು ಅತ್ತ್, ನಮ್ಮ ಇತ್ತೆ ಪಿದಯಿ ಪೋನಗ ಜೋರು ದುಂಬಿತ್ತುಂಡ ಅವು ನಂಗೆ ತರೆ ಒಂಜಿ ಪ್ರೊಟೆಕ್ಷನ್ಲ ಕೊರ್ಪುಂಡು. ಪಿದಯಿ ಮಾತ್ರ ಅತ್ತು, ಇಲ್ಲದ ಉಲೈಲ ಆಪಿನ ಎಲ್ಲೆಲ್ಲಿ ಆಕ್ಸಿಡೆಂಟ್ ಹಿಡ್ದು ಅವು ನಮ್ಮನ್ನು ಸೇವ್ ಮಲ್ಪುಂಡು. ಎಂಚ ಕೆನ್ವರ ಇದು ನಮ್ಮೊಂಜಿ ಪೋಂದು ತರೆ ಕೊಂಚ ಡಿಬ್ಬ ತಾಗುನಗ ಯಬ್ಬಾ ತರೆ ಕುಜಲ್ ಇತ್ತಿನೇಟ ಇದಿನ ತರೆ ಒಟ್ಟೆ ಆತು ನೆನ್ನು ಅವು ನಮ್ಮ ಮಂಡೆನು ಸೇವ್ ಮಲ್ಪುಂಡು. ಒಂಜಿ ವೇಳೆ ನಮ್ಮ ಐನ್ ಶೇವ್ ಮಲ್ತಿತ್ತಂಡ ಅವು ನಮ್ಮ ಮಂಡೆನ ಸೇವ್ ಮಲ್ಪುಜಿ, ಮಂಡೆ ಒಟ್ಟೆ ಆತು. ನರಮನೆಗೆ ಬೇತೆ ಬೇತೆ ಟೈಪ್ದ ಅಡಿಕ್ಷನ್ ಮಾತ ಉಪ್ಪುಂಡು. ಆಂಡ ನಮ್ಮ ಹೆಚ್ಚಿನಕ್ಲು ಮಾತೆರ್ಲ ತರೆ ಕುಜಲ್ಗ್ ಅಡಿಕ್ಟ್ ಆತ. ಕಾಂಡಲಕ್ಕದು ಪಿದರ್ನಗ ತರೆನೊಂಜಿ ಸೋಕುಡು ಬಡಿಚಿದ್ದು ಐನೊಂಜಿ ಶೋಕುಡು ಸೆಟ್ ಮಲ್ತದ್ದು ಪೋಂಡನೆ ಮನಸ್ಸು ಒಂಜಿ ಸಮಾಧಾನ ಆತ ಮಾತ್ರ ಅತ್ತು. ನಂಗೆ ಪೋನಗ ಕಿಸೆಡ್ ಒಂಜಿ ಬರ್ಚನೆಲ್ಲ ಬೋಡು. ಒಂಜಿ ವೇಳೆ ಮಿನಿ ಒಂಜಿ ದಿನ ಬರ್ಚನೆ ಮಿನಿ ಮರತು ಪೋಂಡ ಆನಂದ ಟೆನ್ಷನ್ ಪನಿಯರ ಅವಶ್ಯ. ಆತ ನಮ್ಮ ಬರ್ಚನೆಗೆ ಅಡಿಕ್ಟ್ ಆತ. ಒಂಜಿ ದಿನ ಅಂಚನೆ ಕಾಂಡಲಕ್ಕದ ಅವಸರ ಅವಸರ ಮೀದು ಪಿದಾಡ್ದು ಪೋದನಾಗ ಬೈಕ್ ಹಿಡ್ಕೊಳ್ದು ಅರ್ಧ ಪೋದಾರ ನೆನ್ಪಾಣ್, ಛೇ ಬರ್ಚನೆ ದೀತಿಜಿ, ಛೇ ಮಂಡೆ ಡಬ್ಬಿ ಬರ್ಚನೆ ದೀತಿಜತ್ತ, ಬರ್ಚನೆ ದೀತಿಜತ್ತ, ಬರ್ಚನೆ ದೀತಿಜತ್ತ. ದಾದನ ಒಂಜಿ ಅನ್ಕಂಫರ್ಟೇಬಲ್ ಫೀಲಿಂಗ್, ದಾದನ ಒಂಜಿ ಕಳೆಯೊಂಡಿಲಕ, ದಾದನ ಒಂಜಿ ಮಿಸ್ ಆಯ್ಲಕ, ಛೇ ಬರ್ಚನೆ ಗನ ಇಜ್ಜತ್ತ ನನಂತ ಕುಜಲ್ ಎಂಚ ಮರ್ಲೇಲಕ ತೋಜುನದ. ಅಂಚನೆ ಬೋದು ಒಂಜಿ ಹೋಟೆಲ್ ಉಂತೆ, ಹೋಟೆಲ್ ಉಂತೆ ಉಲಾಯ್ಬೋದು ಕುಲ್ದೆ ವೇಟರ್ ಬತ್ತಿ ಕೇಂಡಿ ದಾದ ಬೋಡು, ಒಂಜಿ ಬರ್ಚನೆ ಕೊರು ಮಾರೆ. ಆಯ್ ಇಂಚೆನೆ ತೂವೊಂದುಲ್ಲೆ ಎನ್ನ ಮಂಡೆಡ್ ಬರ್ಚನೆ ದಿಂಜಿದ್. ಹೋಟೆಲ್ದಲ್ಲೇ ಬರ್ಚರಿಜ್ಜಿ ಮೊರಣಂಜಿ ಕಸ್ಟಮರ್ಗೆ ತರೆ ಕುಜಲ್ ತಿಕ್ಕುದು ಬಾರಿ ಗಲಾಟೆ ಮಲ್ತಿದ್ದೇರು ಪಂಡೆ. ಛ ಛ ಅಂಚತ್ ಅಂಚತ್ ಬರ್ಚನೆ ಅತ್ತು ಬಂಚು ಕೊರ್ಲೆ. ನರವಣಿ ತರೆ ಕುಜಲ್ಗೆ ಒಡೆಮುಟ್ಟ ಅಡಿಕ್ಟ್ ಆತೇರು ಪಂಡ. ಒಂಜಿ ಇಂಚನೆ ನಡ್ದೊಂದು ಪೋನಾಗ ಸೈಡ್ ಒಂಜಿ ಕಾರ್ ತಿಕ್ಕುನು ಮಲ್ಲಿ ಕಾರ್ದ ಗ್ಲಾಸ್ ಉಂಟು ಇಂಚ ಕುಜಲ್ನವರ ಸೆಟ್ ಮಲ್ತೊಂಡು ಶೋಕ್ ತೋಜುನ ಇಂಚ ತೋಜುನ. ನಂಗೊಂಜಿ ಬರ್ಚಿದ ಬೋದುಪ್ಪ ಮೂಲೆ ಆಂಡಲ ಒಂಜಿ ತೂನ ಒಂಜಿ ನಂಗೊಂಜಿ ಸಮಾಧಾನ ಇಜ್ಜಿ. ಕಾರ್ದ ಉಲೇಡಿ ಏರು ಉಲ್ಲೇರ ಇಜ್ಜೇರು ಅಂದ್ಲ ನಮ್ಮ ಮಂಡೆಡ್ ಇಜ್ಜಿ. ಸಡನ್ ಕಾರ್ದ ಗ್ಲಾಸ್ ತಿರ್ತು ಪೋನಗ ಹೋ ಉಲಾಯಿ ಜನ ಇತ್ತೇರ ನಿಕ್ಲವ್ರು ಯೋಚನೆ ಅನ್ಪ್ಲಿಗೆ. ಒಂಜಿ ವೇಳೆ ಕಾರ್ದ ಉಲಾಯಿ ಇತ್ತಿನ ಜನಕ್ಕೆ ತರೆಟು ಕುಜಲ್ ಇತ್ತಿನ ಓಕೆ, ಒಂಜಿ ವೇಳೆ ತರೆಟು ಕುಜಲ್ ಇಜ್ಜಿಂದ ಆಜಂತ ಎದುರ್ಬೋದು ನಮ್ಮ ಇಂಚ ಇಂಚ ಮಲ್ತೊಂದು ಆಜನಕ್ಕೆ ಇಂಚ ಫೀಲ್ ಅವು ಆಜನಕ ಮಕ್ಕರ್ ಮಂತಿಲ್ಲ ಕಾವು ಐಕ್ ಪನ್ಪುಂಡು ಒಂಚೂರು ಜಾಗ್ರತೆ ಬೋಡು. ನಮ್ಮ ಜವನೇರು ಒಡೆಮುಟ್ಟ ಪಂಡ ಕಾಂಡ ಲಕ್ಕದ ಮೀದು ಬ್ರಷ್ ಮಂತದ್ದು ಫ್ರೆಶ್ ಆದ್ ಪಿದಾಡ್ದು ತರೆಕ್ ಒಂಜಿ ಜಲ್ಲು ಪಾಡ್ದು ಕುಜಲ್ನ ಸೆಟ್ ಮಲ್ತದ್ದು ಚೋಕುಡು ಪೊರ್ಲುಡು ಪಿದಾಡ್ದು ಪೇರು ಆಫೀಸಿಗೆ. ಅವೇ ಆಫೀಸ್ ಪೋನಾಗ ತರೆಗೆ ಹೆಲ್ಮೆಟ್ ದೀದ್ ಸೀದಾ ಪೋದು ಆಫೀಸ್ ಎದುರು ಜಾತದ ಹೆಲ್ಮೆಟ್ ದೆಪ್ಪುನಾಗ ಆತ ಬಂಗಡ ಸೆಟ್ ಮಂತಿನ ಕೂಜಲ್ ಮುಟ್ಟಲದಲ್ಲ ಕಾದು ఒక ಬೇಜಾರ ಕುಲ್ಲು. ಆನುಲ್ಲ ವಿಷಯ ಇಂಚ ಅಂಡ ನನ್ನ ಪೊನ್ನುಲ್ಲ ವಿಷಯ ಗೊತ್ತುಂಡ ಅದು ನಮ್ಮ ಅರ್ಥ ಮಲ್ತೊಂಟುಂಡ ಬಂಗ ಉಂಡು. ಪೊನ್ನುಲೇನ ತಕ್ಲೆ ಹೇರ್ ಸ್ಟೈಲ್ ಮಾತ ಪೊನ್ನುಲೆಗ್ ಕುಜಲ್ ಪಂಡ ಪಂಚ ಪ್ರಾಣ. ಆ ಕುಜಲ್ನ ಶೋಕ್ ಬರ್ಚಿದ್ ನೀಟಾದ್ ಕಟ್ಟದು ಬೇತೆ ಬೇತೆ ಸ್ಟೈಲ್ ಕಟ್ಟುನು ಪಂಡ ಅಕ್ಲೆಗ್ ಅವು ಮಸ್ತ್ ಇಷ್ಟ. ಅವು ಆನುಲೆಗ್ ಮಸ್ತ್ ಕಷ್ಟ. ದುಂಬು ತೂಲೆ ತರೆ ಕುಜಲ್ ಕಟ್ಟುನೇಟ್ ಖಾಲಿ ಒಂಜಿ ರಡ್ಡ್ ಮೂಜಿ ಟೈಪ್ ಮಾತ್ರ ಇತ್ತಿನಿ. ಒಂಜ ಜಡೆ ಕಟ್ಟೋಡು, ಇಜಿಂಡ ಅಂಚನೆ ಬುಡೋಡು, ಇಜಿಂಡ ಸೂಡಿ ಕಟ್ಟೋಡು, ಆತೆ ರಡ್ಡ್ ಮೂಜಿ ಟೈಪ್ ಮಾತ್ರ ಇತ್ತಿನಿ. ಇತ್ತೆ ಅಂಚತ್ ಎದುರು ತಿರ್ಗಾದು ಪಿರವು ತಿರ್ಗಾದು ನಾಲ್ ಮೀಟರ್ ತಿರ್ಗಾ ತಿರ್ಗಾದು ಕಟ್ಟುವೆರ್. ಐಕ್ ಬೇತೆ ಬೇತೆ ಪುದರ್ ಉಂಡು. ಆ ಪುದರ್ ಎಂಚಿನ ಅಂದ್ ಎಂಕ್ಲೆಗ್ ಆಂಜೋಕ್ಲೆಗ್ ಅರ್ಥ ಮಂತುಂಡ್ರೆ ಆತು ಸುಲಭ ಇಜ್ಜಿ. ಅವು ಬ್ಯೂಟಿ ಪಾರ್ಲರ್ ದಕ್ಲೆಗ್ಲ ಪೊಣ್ಣುಲೆಗ್ಲ ಮಾತ್ರ ಗೊತ್ತಿತ್ತು. ಈ ಹೋಟೆಲ್ ಪೋಂಡ ಕೋರಿನ ಬೇತೆ ಬೇತೆ ಪುದರ್ಡ್ ಮಾರುಡು. ಕಬಾಬು, ಚಿಕನ್ ಸುಕ್ಕ, ಚಿಕನ್ ಟಿಕ್ಕಾ, ಇಂದು ಚಿಕನ್ ಚಿಲ್ಲಿ, Chicken 65 ಅವು ಇಂದು ಬಂದು ಬೇತೆ ಬೇತೆ ಪುದರ್ ಕೊರ್ಪೇರತ್ತ. ಕೋರಿ ಅವೇ ಐಟಮ್ ಬೇತೆ ಬೇತೆ, ಅಂಚನೆ ಮೂಲ ಕುಜಲ್ ಅವೇ ಸ್ಟೈಲ್ ಬೇತೆ ಬೇತೆ, ಐಕ್ ಪುದರ್ ಬೇತೆ ಬೇತೆ. ಇದು ಆನಂದ್ ತೂಲೆ ಸೆಲೂನ್ ಪೋದು ಕಟ್ಟಿಂಗ್ ಮಲ್ಪಾದ ಬತ್ತೆರ್ನ ಎದುರು ತೂಯಿನಕ್ಲು ಏನು ಆ ಸೆಲೂನ್ ಪೋಯನ ಮಾರೆ ತೂಯಿ ಕೂಡ್ಲಿಕ್ಕೆ ಏನು ಏನು. ಒಂಜಿ ದಿನ ಬೊಡಿದ್ದು ಪಿದಾಯಿ ಪೋದು ಬತ್ತಲ್ಲ ಕಣ್ಣನಿಗೆ ದೂರ ಬೋದಿತ್ತು, ಯಾನು ಚೂರು ಹೇರ್ ಕಟ್ಟಿಂಗ್ ಮಲ್ಪಾರ ಇತ್ತು ಅಂಚೆ ಪೋದಿತ್ತೆ. ಹೇರ್ ಕಟ್ಟಿಂಗ್ ಕುಜಲ್ ತೂನಾಗ ಅಂಚೆ ತೋಜ್ಜತ್ತ ಬಡಿ ಎಂಚಿನ ತೋಜ್ಜಿ ಇರೆ ಸರಿ ತುಯರಾಪುಜ ರಡ್ಡು ಇಂಚು ಕುಜಲ್ ಟ್ರಿಮ್ ಮಲ್ಪಾದೆ, ಲೇಯರ್ ಕಟ್ಟಿಂಗ್ ಮಲ್ಪಾದೆ, ಇರಗ ಸರಿ ತೂದು ಪಾಚಾರ ಆಪುಜ. ರಡ್ಡು ಇಂಚಿ ಅತ್ ರಡ್ಡು ಇಂಚಿ ಕುಜಲ್ಗ್ 2,000 ಖರ್ಚು ಮಂತು ಬೈದಲತ್ತ. ಅವೇ 2,000 ಆಂಜೋಕ್ಲೆಗ್ ಮಿನಿ ಕೊರ್ತುಂಡ ಇಡೀ ಊರ್ದಕ್ಲೆಗ್ ಬೋರ್ ಮಂಡೆ ಮಲ್ಪಾದ ಚಟಂಬಡೆ ತಿನ್ಪಾದ ಬೈದು 2,000. ಈ ಪೊನ್ನೊಲೆಗ್ ಉಂಡತಿ ಗುಂಗುರು ಕುಜಲ್ ಇತ್ತಂದ ಸ್ಟ್ರೈಟ್ ಕುಜಲ್ ಬೋಡುಂದ ಆಸೆ, ಸ್ಟ್ರೈಟ್ ಕುಜಲ್ ಇತ್ತಂದ ಗುಂಗುರು ಕುಜಲ್ ಬೋಡುಂದ ಆಸೆ. ಗುಂಗುರು ಕುಜಲ್ ಇತ್ತಿನಗಲೇ ತರೆ ಬರ್ತೀನನೇ ಕಷ್ಟ, ಸ್ಟ್ರೈಟ್ ಕುಜಲ್ ಇತ್ತಿನಗಲಿಗೆ ತರೆ ಕುಜಲ್ ಒರಿಯುನನೇ ಕಷ್ಟ. ಕೆಲವರಿಗೆ ಜಡೆ ಕಟ್ಟರೆ ಇಷ್ಟ, ಕೆಲವರಿಗೆ ಸೂಡಿ ಕಟ್ಟರೆ ಇಷ್ಟ, ಕೆಲವರಿಗೆ ಇಂಚ ಬರ್ಚಿದ ಅಡ್ಡ ಕಟ್ಟರೆ ಇಷ್ಟ, ಬೇತೆ ಬೇತೆ ಟೈಪ್ದ ವಿಶ್ವಾಸ ಪೊನ್ನುಲ್ಲ. ಆಣ ಆನುಲ್ಲ ವಿಶ್ವ ಒಂಜಿ ದೇವರೇ ಬಾಣ್ಲಿ ಆಯ್ಚಿಂಡೆ ತರೆ ಕುಜಲನ್ನು ಒರಿತೊಂಡ್ರೆಲ್ಲ ಕಷ್ಟ. ನಮ್ಮ ಕಾಲಿ ಕೈ ಬತ್ತದು ಎತ್ತೊತ್ತು ಮಲ್ಲ ಮಲ್ಲ ಬಸ್ರಲ್ಲಿ ಮಾತು ಉಂತಾವ ಅಣ್ಣದ. ಕೆಲವರಿಗೆ ತರೆಟು 4 ಕುಜಲ್ ಉಂತಾರನೆ ಮಸ್ತ್ ಕಷ್ಟ. ಆನುಲ್ ಎಲ್ಲಿಯ ಬಾಲೆ ಆದಪ್ಪುನಾಗ ತರೆಗೆ ಅಮ್ಮ ಎಣ್ಣೆ ಪೂಜೆ ಅಂತೀರಿ, ಆಯ್ಬಾಗ ಕುಜಲ್ ಮಾತ ಜಾಸ್ತಿ ಜಾಸ್ತಿ ಬರ್ರೆ ಶುರು ಅಣ್ಣ. ಅವೇ ಮದ್ಮೆ ಆಯ್ಬೇಕಿತ್ತ ಬಡಿದಿ ತರೆಗೆ ಎಣ್ಣೆ ಪೂಜೆ ಆಯ್ಬಾಗ ಮಾತ ತರೆ ಕುಜಲ್ ತಾಳ್ರೆ ಶುರು ಅಣ್ಣ. ಕಾರಣದಾದ ಎಂಕ್ಲ ಗೊತ್ತಿತ್ತು ನರಮನೆಗೆ ತರೇಟ ಕುಜಲ್ ಹೆಚ್ಚಾಂಡ ಮಸ್ತ್ ಖುಷಿ. ಅವೇ ಕುಜಲ್ ಮೀನಿ ತತದ ತಟ್ಟೆಡ್ ಮೀನಿ ತಿಕ್ಕಂಡ ಬೆಚ್ಚ ಇನ್ನು ಕುಜಲ್ ಒಲ್ತು ಬತ್ತೀನಿ ತತದ ಬುರ್ನ ಅಂಚೆ. ಒಂಜಿ ಸಾರಿ ಬಡಿದೆ ಅಪ್ಪೆಲ್ಲಡೆ ಪೋಯ್ ಅಲ್ಲಿಗೆ ಬಡಿದೆ ಅಪ್ಪೆಲ್ಲಡೆ ಪೋಯ್ ಕಣ್ಣನ್ನೇ ಅಟಿಲ್ ಮನ್ಪೋಡತ್ತ ಅಂದು ಈಜಿನ ಬಡ ಪೂಜ ಉನ್ನೋಟಂಡ ಮಲ್ಪೋಡು ಅತ್ತ ಬಡದೆಲ್ಲ ಅಟಿಲ್ ಮಲ್ಪೋಡು ಇಜ್ಜಿ ಕಣ್ಣನ್ನೆಲ್ಲ ಮನ್ಪೋನು. ನನ್ನ ಕೆಲವರು ಎಣ್ಣೀರು ಖಾಲಿ ಬಡದೆಲ್ಲ ಮಾತ್ರ ಮನ್ಪೇರು ಕಣ್ಣನ್ನೆಲ್ಲ ಪನ್ಪುಜೇರು ಕಣ್ಣನ್ನೆಲ್ಲ ಅಟಿಲ್ ಮನ್ಪೋಡು ಬಡದ ಅಪ್ಪೆಲ್ಲಡೆ ಪೋನ ಬಕ ಬಡದು ಸೈಪುನ ಅಟಿಲ್ ಮನ್ಪೋಡು ಅಂಚಮೇ ಅಟಿಲ್ ಮನ್ಪಾರೆ ಸುರುಮಂತಿ ಕಾಳು ಗಡಿ ಗಡಿ ಕೇನೊಂದಿಲ್ಲ ಅವು ಎಪ್ಪ ಪಾಡ್ನು ಇಂದ ಎಪ್ಪ ಪಾಡ್ನು ಮಾತ ಕೇನೊಂದಿಲ್ಲ ಕೇಂಡು ಕೇಂಡು ಕಜಿಪು ಮಾತ ಆಂಡು ಬೇಯ್ದು ರೆಡಿ ಆಂಡು ತೆತ್ತದು ಬರಿಕಿದಿ. ಲಾಸ್ಟ್ ಕೊಂಚ ಡೌಟ್ ಬರ್ತನು ರಪ್ಪ ಬಡಿದಿ ಕಾಲ್ ಮಂತೆ ಇಂದು ಕಜಿಪು ಮಾತ ಆತಂಡು ಅವು ತರೆ ಕುಜಲ್ ಏತು ಪುರ್ತು ಪಾಡ್ಯಾರೆ ಬೊಡದಿ ಗಾಮೆಟ್ ಬೆಚ್ಚ ಅದಕ್ಕೂ ಅತ್ ಮ್ಯಾಗ ದಿನವಲ್ಲ ತರೆ ಕುಜಲ್ ತಿಕ್ಕು ತಿಕ್ಕಿದ ಅಭ್ಯಾಸ ಆತನು ತೋಜು ದಾದ. ಕೆಲವರ ಅಟೀಲ್ ಮಾಡ್ಬಿಡ ತತ್ತದ ಬೂರು ನಮ್ಮ ಮಾತೆಕ್ಲ ಬೊಡದೆಲ್ಲ ನೆರ್ರೆ ಆಪಿ. ಐಡ್ದಿಲ ಇಂಪಾರ್ಟೆಂಟ್ ವಿಷಯ ಬಂಡ ಈ ಟಿ ವಿಡ್ ಬರ್ಪುನ ಅಂಚಿನ ಅಡ್ವರ್ಟೈಸ್ಮೆಂಟ್ ಛೇ ಆ ಅಡ್ವರ್ಟೈಸ್ಮೆಂಟ್ ತೂನಾಗನೆ ಎಂಜಿ ಆಸೆ ಆಗುನು. ಹಾ ರೇಷ್ಮೆ ಅಂತ ನುಣುಪಾದ ಕೂದಲು ಐನ್ ತೂನಾಗದೆ ಒಕ್ಲಿಗೆ ಆಸೆ ಉಂಡು ಈ ಶಾಂಪು ಬಾಂಡ ಕುಜಲ್ ಅಂಚೆನೆ ಆಪುಣತ್ತ ಅಥವಾ ಅಡ್ವರ್ಟೈಸ್ಮೆಂಟ್ ತೂನಾಗ ಅಂಚೆಪ್ಪುನು ಕುಜಲ್ ಆತು smooth silk silk ತಲಕ ಬೂರ್ನಗ ಛೇ ಮಸ್ತ್ ಖುಷಿ ಆಪುಂಡು. ಅಂಚೆ ಒಂದು ನಮ್ಮವಲ್ಲ ಕಂತದ್ದು ಶಾಂಪು ಕಂತದ್ದು ತರೆಗೆ ಪಾಡ್ನ ನಮ್ಮ ಏತು ಸರಿ ಪಾಡ್ನಲ್ಲ ಆತಿ ಒಂಚೂರು ಆಪುಂಡು ಐತಾತಿಜ್ಜಿ ಅಕಲ ರೇಷ್ಮೆನ ನಮ್ಮ ಚಂಡಿ ಬರ್ತಿತ್ತಲಕ ಮುದ್ದೆ ಮುದ್ದೆನೆ. ಈ ಶಾಂಪು ಪಾಡ್ನ ನೆಟ್ ತರೆ ಕುಜಲ್ ಹೆಚ್ಚಾಪುಣ ಇಜ್ಜ ಗೊತ್ತಿಜ್ಜಿ ಆಂಡ ಕಂಪೆನಿ ದಕ್ಕಲ ಬ್ಯಾಂಕ್ ಬ್ಯಾಲೆನ್ಸ್ ಮಾತ್ರ ಹೆಚ್ಚಾಪುಂಡು ಅವೊಂಜಿನಿ ಕಾಂಟು ಓಡೆ ಮುಟ್ಟ ಮಂಡ ಶಾಂಪು ಪಾಡ್ದ ಮಂಡೆ വെച്ച് ಆದಾದು ಕಡೆಗೆ ಈ ಶಾಂಪುದ ವಹಿವಾಟೆ ಪುಡ್ಚಿಂದು ಸೀದಾ ಪಾರ್ಲರ್ ಪೋಪೇರು. ಪಾರ್ಲರ್ ಪೋದು 5,000 5,000 ಕೊಡ್ದು ಕುಜಲ್ನು ಪೊರ್ಲುಡು ಸ್ಟ್ರೈಟಿಂಗ್ ಮಲ್ಪಾದು ಶ್ಯಾ ರೇಷ್ಮೆ ಅಂತ ಕೂದಲು ಸೋಕು ನೈಸ್ ಮಲ್ಪಾದು ಇಲ್ಲಡೆ ಬರ್ಪೇರು. ಐನೊಂದು ಚೋಕುಡು ವೀಡಿಯೋ ಮಾತ ರೀಲ್ ಮಾತ ಮಂತದ್ದು ಪಾಡ್ದು ಆ ವಾ ಖುಷಿ ವಾ ಖುಷಿ ರೇಷ್ಮೆ ಅಂತ ಕೂದಲು ಎಂಚಿನ ರೇಷ್ಮೆ ಅಂತ ಕೂದಲು ರಡ್ಡು ದಿನ ಕರಿನಾಗ ಪಿರ ಅಂಚೆನೆ ಆದುಪ್ಪುಂಡು ಪರ್ತಿದಲಕ ಬೆಚ್ಚ ಆಪುಂಡು 5,000 ಕೊಡ್ತೀಜ ಸೀದಾ ಪಾರ್ಲರ್ ಪೋಪೇರು. ಪಾರ್ಲರ್ ಪೋದು ಎಂಚಿನಿ ಮೂಲ ಆನು ಕಾಸು ಕೊಡ್ದು ಸ್ಟ್ರೈಟಿಂಗ್ ಮಲ್ಪಾದು ಪೋತೀನಿ ಇಲ್ಲಡೆ ಪೋದ ಅನ್ನಾಗ ಮೂಜಿ ದಿನ ಪಿರ ಅಂಚೆನೆ ಆತನ ಆತನ ಅಗಲ್ವನ್ ಪೇರು ಮೇಡಮ್ ಅದು ನೀವು ಹಾಗೆ ಒಂದು ಸಲ ಮಾಡಿದರೆ ಆಗುದಿಲ್ಲ, ಅದು ನೀವೊಂದು ಫುಲ್ ಕೋರ್ಸ್ ಮಾಡಬೇಕು, ಒಂದು 4-5 ಸಲ ಬರಬೇಕು, ಆಗ ಮಾತ್ರ ಅದು ಕರೆಕ್ಟ್ ಆಗುದು ಫುಲ್ ಕೋರ್ಸ್ ಅಂತ. ಹೊರಕ್ಕೆ 5,000 ಪೋತು ಫುಲ್ ಕೋರ್ಸ್. ಮೊಕುಲು ಬಾರಿ ಬಂಗಡು ಕಾಲೇಜಿಡ್ ಕಲ್ತದ್ದು ಆಂಡ್, ನನ್ನ ಕೋರ್ಸ್ ಮಾತ ಮುಗಿಂಡು, ಮದ್ಮೆ ಆಯ್ಬೊಕ್ಕಾಂಡಲ ಈ ಕೋರ್ಸ್ದ ಕಿರಿಕಿರಿಡ್ದು ನೆಮ್ಮದಿರುಪೊಲಿಂದು ಎನ್ನಿಂಡ. ಮೂಲು ಬ್ಯೂಟಿ ಪಾರ್ಲರ್ ಪೋಂಡಲ ಕೋರ್ಸು, ಡೆಂಟಿಸ್ಟ್ ನಡೆ ಪೋಂಡಲ ಕೋರ್ಸು, ಮರ್ದಿಗೆ ಪೋಂಡಲ ಕೋರ್ಸು, ಮಾತ ಕಡೆಗ್ಲ ಕೋರ್ಸು ಕೋರ್ಸು ಕೋರ್ಸು. ಈ ಕೋರ್ಸುಡು ಜನಕ್ಲೆನ ಸಮಸ್ಯೆ ಕಮ್ಮಿ ಆಪುನ ಇಜ್ಜ ಗೊತ್ತಿಜ್ಜಿ, ಆಂಡ ಕೋರ್ಸುಡು ತಾತ್ರ ಪರ್ಸ್ ಮಾತ್ರ ಅಲಕ್ಕ ಸ್ಲಿಮ್ ಅದು. ಏರ್ಲ ವೈಕಲ ಮಂಡೆ ಚಾಲ್ ಪೋಡೊಂದಿಜ್ಜಿ. ನಮಕ್ ದೇವೆರ್ ವೈನ್ ಕೊರಿಯರ್ ಐಟ್ ನಮ್ಮ ಖುಷಿ ಪೋಡು. ತರೆಟ್ ಕುಜಲ್ ಕಮ್ಮಿ ಇಪ್ಪುನಕಲ ಟೆನ್ಷನ್ ಆಲ್ ಪೋಡೊಂದಿಜ್ಜಿ. ಸಿಂಹ ಗುತೋಲೆ ತರೆಟ್ ಕುಜಲ್ ಕಮ್ಮಿ ಆಂಡಲ ಅವು ಕಾಡುಗ್ ಅವೇ ರಾಜೆ, ಅವೇ ಕಿಂಗ್. ಸೊ ಕುಜಲ್ ಇತ್ತಿನಕಲು ಕುಜಲ್ ಬರ್ಚಂದು ಖುಷಿ ಉಪ್ಪುಲೆ, ಕುಜಲ್ ಇಜ್ಜಂದಿನಕಲು ಅಟ್ಲೀಸ್ಟ್ ಸೆಲೂನ್ದ ಖರ್ಚು ಆಂಡಲ ಒರಿನ ಬಂದು ನೆಮ್ಮದಿ ಇರ್ಪುಂಡು. ಸೊ ಇದನ್ನೆಂಟು ಏರ್ ಮಾತ ತೂಯರ್ ತೂದು ಸಪೋರ್ಟ್ ಮಂತರ್ ನಿಕ್ಲೆಗ್ ಮಾತೆರೆಗ್ಲ ಉಡಲ್ದಿಂಜಿನ ಅಂಚಿನ ಸೊಲ್ಮೆಲು. ನಿಕ್ಲ ಸಪೋರ್ಟ್ ಇಂಚನೆ ಇಪ್ಪೊಡು. ನಿಕ್ಲ ದಾದನಲ್ಲ ಕಮೆಂಟ್ ಇತ್ತನ ಪಾಡ್ಲೆ. ಸೊ ಮಾತೆರೆಗ್ಲ ಎಡ್ಡೆ ಆವಡ್ ಪನೊಂದು ಮಾತೆರೆಗ್ಲ ನಮಸ್ಕಾರ.